ಹಲೋ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಏನು ಚೊಲ್ಲರ್ ಮಾತೆರ್ಲ ಇನಿ ಸೋಮವಾರ ಕಾಂಡೆ ಲಕ್ಕದು ಯಾನಿತೆ ತನಿಷಿದ್ ಬ್ರೇಕ್ಫಾಸ್ಟ್ ಮಲ್ಪ ಒಂದುಲ್ಲೆ ಮಸ್ತ್ ದಿನ ಆಂಡತೆ ಕಾಂಡೆದ ಪುಲ್ಯ ಕಾಂಡೆದ ರೊಟೀನ್ ಯಾನ್ ಏಪಲ್ಲ ತೊಚ್ಪಾದಿನೇ ಏಜೆ ತೊಚ್ಪಾದೆ ಬಟ್ ಮಸ್ತ್ ದಿನ ಆಂಡ ಇನಿ ಕಾಂಡೆ ಲಕ್ಕಿ ಕೂಡ್ಲೆ ಆಯ್ತು ಒಂತೆ ಪೊರ್ತ ಆತಂಡು ಬ್ರೇಕ್ಫಾಸ್ಟ್ ಪೂರ ಇತ್ತೆ ತಿಂಪಾನಾಗ ವಿಡಿಯೋ ಸ್ಟಾರ್ಟ್ ಮಲ್ತೆ ಬಟ್ ಕಾಂಡೆನೆ ಇತ್ತೆ ಗಂಟೆ ಒಂಜಿ 7 o'clock ದಾದನ ಆತಂಡು ನಿಕಲೆಗ್ ಮಿನಿ ಲೈಟ್ ಪಾಡ್ದು ಜಿಯಾನು ಇಂಕ್ ಕಾಣೆನೆ ಲೈಟ್ ಪಾಂಡ ಒಂಜಿ ತರ ಡಿಸ್ಟರ್ಬ್ ಆಪುಂಡು ಸೊ ಕಿಚನ್ ಇಡ್ಲ ಯಾನ್ ಲೈಟ್ ಆಫ್ ಮಂತಿದ್ದೆ ಬೇಲೆ ಮಲ್ಪೆ ಇಂಕ್ ಕಂಡಿಡು ಬರ್ಪುನ ಬೊಲ್ಪೆ ಯಾವನು ಒಂದು ಆಪುಂಡು ತನಿಷಿಗೆ ಬ್ರೇಕ್ಫಾಸ್ಟ್ ಮಲ್ಪ ಒಂದುಲ್ಲೆ ಶಾಲೆಗೆ ಪೋನಾಗ ಯಾನೇ ಆಯ್ಕೆ ತಿನ್ಪಾವೆ ಆಯ್ಗೆ ತಿನ್ನರೆ ಬುಂಡ ಇಡೀ ದಿನ ತಿನ್ನೊಂದೆಪ್ಪೆ ರಜಾ ತಪ್ಪಾಗ ಮಾತ್ರ ಆಯ್ ತಿನ್ಪುನು ಬಟ್ ಅದರ್ವೈಸ್ ಶಾಲೆಗೆ ಪೋನಾಗ ಯಾನೇ ಆಯ್ಕೆ ತಿನ್ಪಾವನು ಸೊ ಇತ್ತೆ ತನಿಷ್ ಶಾಲೆಗೆ ಪೂರ ಪೋದಾಂಡು ತನಿಷ್ ಶಾಲೆಗೆ ಪೋದು ಏನ ಹಸ್ಬೆಂಡ್ ಆಫೀಸಿಗೆ ಪೋಯ್ಬೊಕ್ಕ ಯಾನ್ ಜಾಲ್ ಪೂರ ಕ್ಲೀನ್ ಮಲ್ಫೆ ಕೆಲವರ ಆರೆ ಜಾಲ್ ದೆಕ್ಕುವೆರು ಕೆಲವರ ಯಾನ್ ದೆಕ್ಕುವೆ ಇನಿ ಯಾನ್ ದೆಕ್ಕಿಯೇ ದೆಕ್ಕದಾಯ್ಬೊಕ್ಕ ಏನ ದಿನನಿತ್ಯದ ರೊಟೀನ್ ಒಂದು ಯಾನ್ ನಿಕಲೆಗೆ ಒಂಜಿ 2-3 ಸಲ ಶೇರ್ ಮಲ್ತಿದೆ ತೋಜೋಡು ತಡ್ಡೆಗೆ ಯಾನು ಪ್ರಸಾದ ಪೂರ ಪಾಡ್ವೆ ಪಂಡ ಅರಿಶಿನ ಕುಂಕುಮ ಪೂರ ಪಾಡ್ವೆ ಎಂಕೊಂದು ಪಾಡೊಡೆ ಇಜಿನ ಮನಸ್ಸಿಗೆ ಸಮಾಧಾನನೇ ಇಜ್ಜಿ ಸೊ ಐತೆ ಯಾನು ಅವು ಕೆಲಸನ ಮಲ್ತೊಂದುಲ್ಲೆ ಕಾಣಿದ ರೊಟೀನ್ ನಿಕಲ್ ನೋಟು ಅರ್ಲಿ ಮಾರ್ನಿಂಗ್ ರೊಟೀನ್ ಅಂತ ಪನೋಲಿ ಇನ್ನೇನು ಶೇರ್ ಮಲ್ತೊಂದು ಪುನಃ ಖುಷಿ ಎಂಕ್ ನಿಕಲೆಗ್ಲ ಖುಷಿ ಆನಂದನ್ವೆ ಸೊ ಜಸ್ಟ್ ಕೀಪ್ ವಾಚಿಂಗ್ ವಿಡಿಯೋ ಕಂಟಿನ್ಯೂ ಆಪುನ್ ಸ್ಪೆಷಲ್ ಜಾಗ ಅದು ಸೊ ಯಾನಿಕ್ಕೆ ಕಿಚನ್ದ ಸಿಂಕ್ ದಲ್ಪವಲ್ಲೆ ಬಾಜನ ದೆಕ್ಕದಾಂಡು ಈ ಹ್ಯಾಂಡ್ ವಾಶ್ ಮಲ್ಪುನ ಬೇಸಿನ್ ಉಂಡತ್ತೆ ಅಲ್ಪ ಬ್ರಷ್ ಟೂತ್ ಪೇಸ್ಟ್ ಹ್ಯಾಂಡ್ ವಾಶ್ ಪೂರ ದೀಪಾತೆ ಆಯ್ತಾ ಪೂರಾಲೆ ಅದಕ್ಕೆ ಸಂಬಂಧಪಟ್ಟಂತಹ ವಸ್ತುಗಳು ಅವೇನು ಪೂರ ದೆಕ್ಕದು ಕ್ಲೀನ್ ಮಾಡ್ತಂದುಲ್ಲ ಯಾನಿತ್ತೆ ತೂನಾಗ ಮಸ್ತ್ ನರಕ ಆದಿತ್ತು ಸೊ ಇತ್ತೆ ಫಸ್ಟ್ ಒಂಜಿ ಕ್ಲೀನ್ ಮಾಡ್ತದೆ ಬೊಕ್ಕ ವಾಶ್ ಬೇಸಿನ್ ಉಂಡತ್ತೆ ಅವೆಲ್ಲ ದೆಕ್ಕರೆ ಉಂಟು ಅವು ಕೆಲಸ ಒಂದೊಂದಿತ್ತೆ ಗಂಟೆ ಕಿಚನ್ದ ಬೇಲೆ ಪೂರ ಆತಂಡು ಕುಕ್ಕಿಂಗ್ ಬೊಕ್ಕ ಕಿಚನ್ ಕ್ಲೀನಿಂಗ್ ಪೂರ ಆತನು ಒಂದೊಂಜಿತ್ತು ಬೇಗ ಆತನದು ಅಂಚ ಒಂದೊಂಜಿ ಕೋಡೆ ಒಂದು ಪೆಂಡಿಂಗ್ ಆಣಿ ಮಲ್ಪನೆ ಟೈಮ್ ತಿಕ್ತಿಜಿ ಅಂಚ ಎತ್ತೆ ದೆಕ್ಕೋ ಒಂದುಲ್ಲೆ ನೀಟಾಗಿ ದೆಕ್ಕೋ ಒಂದುಲ್ಲೆ ದೆಕ್ಕದಿಂದ ಬೊಕ್ಕ ಸಿಂಕ್ಲ ವಾಶ್ ಬೇಸಿಂದ ಕ್ಲೀನ್ ಮಾಡ್ತೀನಿ ಅಡೆಗ ಒಂಜಿ ಫ್ರೆಶ್ ಆಪುಂಡು ನಾಗ ಖುಷಿ ಆಪುಡು ದೆಕ್ಕೊಂದುಲ್ಲೆ ಒಂದು ಇಂಚಿನ ಪೂರ ದೆಕ್ಕೋಡು ಆಪು ನಮ್ಮ ಟ್ರಾಶ್ ಆಯ್ತು ಬ್ರಷ್ ಪೇಸ್ಟ್ ದೀದು ಗುಂಡ ಆಬೊಕ್ಕ ಅವೇ ಜರ್ಮ್ಸ್ ಅಂಚನೆ ತನಿಷ್ನ ಬ್ರಷ್ ಎಲ್ಲ ಚೇಂಜ್ ಮಲ್ಪರಂಡು ಮಸ್ತ್ ದಿನ ಆಗುತ್ತೆ ಹಾಗೆ ಕನ್ನಡದಲ್ಲಿ ಒಂದು 3-4 ಬ್ರಷ್ ಕನತ ಬಿಡ್ತೇನೆ 2 ಯೂಸ್ ಆದು ದಕ್ಕದೆ ಒಂದು 3rd ಒನ್ ಇತ್ತೆ ರಿಪ್ಲೇಸ್ ಮಲ್ಪರಂಡು ಅವು ದಕ್ಕದೆ ಹೊಸ ಬ್ರಷ್ ಉಂಡು ಅವೇನು ರೀಪ್ಲೇಸ್ ಮಲ್ಪುರ ಏನ ಬ್ರಷ್ 1 ವೀಕ್ ದಿಂಚಿ ಪನೊಂದುಲ್ಲ ಏನಾಯ್ತು ನಿನ್ನ ಬ್ರಷ್ ಚೇಂಜ್ ಆಗೋದು ಫೈನಲಿ ಇತ್ತೆ ಒಂಚು ಚೇಂಜ್ ಮಾಡ್ತು ಬಿಡೋಡಲ್ಲಿ ಶಾಲೆಗೆ ಪೋತೆ ತನಿಷ್ ಬೊಕ್ಕ ಅಕಲ ಬೇರೆ ಅಕ್ಕಲು ಪೋತೇರಿ ಯಾನಿಂದ ಬೇರೆನು ಮಲ್ತು ಒಂದುಲ್ಲೆ ನಿಕಲ್ದ ಪಾತಿರೋದು ಈ ಪ್ಲೇಸಲ್ಲಿ ಯಾನು ಏಪಲ ಕ್ಯಾಮರಾ ದೀತುಜಿ ಯಾನಿತ್ತೆ ಕ್ಯಾಮರಾ ದಿಯರೆ ಟ್ರೈಪೋಡ್ ಯೂಸ್ ಮಾಡ್ತಿದ್ದುಜಿ ಕಂಡಿಡ್ದಿದ್ದು ನಿಕಲ್ದ ಪಾತಿರೋದಲ್ಲಿ ಎಂಕು ಪೋಯಿನ ಒಂದು ಪೂರ ಇಂಚಿನದ ಅದಾಂಡಲ ತಿಕ್ಕು ಅಂಚೆ ಟ್ರೈಪೋಡ್ ಈಸೇ ಇಜ್ಜಿ ಪಿದಾಯಲ ಕೊನೊಪ್ಪುಜಿ ಯಾನು ಒಂದೇ ದಿನ ಟ್ರೈಪೋಡ್ ಕನತಿನ ಒಂದೇ ದಿನ ಫುಲ್ ಪಿದೈ ಪೋನಾಗ ಟ್ರೈಪೋಡ್ ಯೂಸ್ ಮಾಡ್ತು ಒಂದಿತ್ತೆ ಇತ್ತೆ ಟ್ರೈಪೋಡ್ ಯೂಸ್ ಮಾಡ್ತೀವಿ ಕೈ ಉಂಡತ್ತ ಕೈತೆ ಯೂಸ್ ಮಾಡ್ಪುಗ ಟ್ರೈಪೋಡ್ ದಾಯಿ ಅಂತ ಹಾಕು ಇದು ಆ್ಯಕ್ಚುಲಿ ಸೋಪ್ ದೀಪುನ ಬಟ್ ಸೋಪ್ ಯೂಸ್ ಮಲ್ಪುಜ ಹ್ಯಾಂಡ್ ವಾಶ್ ಸ್ವಲ್ಪ ಸೋಪ್ ಇಚ್ಚತ್ತೆ ಸೊ ನೇತ ಮಿತ್ತು ಉನೇನ್ ದೀಪೆ ఒకదాದ ಮಲ್ಪುನ ಯೂಸ್ ಇಚ್ಚಿ ಸೋಪ್ ದೀವು ಅಲ್ಲಿ ಬಾತ್ರೂಮ್ದು ಬಟ್ ಬಾತ್ರೂಮ್ದು ಸೋಪ್ ದೀಪು ನಂಚಿನ ಸುಮಾರು ಉಂಡು ಇನ್ನೆಲ್ಲ ಒಂಚೂರು ದೆಕ್ಕುವೆನೆ ಹ್ಯಾಂಡ್ ವಾಶ್ ನಾನೆಲ್ಲ ಒಂದು ಪಿದಾಯ್ಡೆ ದೆಕ್ಕುವೆ ಡರ್ಟಿ ಉಂಡು ಮಸ್ತ್ ಡರ್ಟಿ ಉಂಡು ತುಲೆ ತೋಜುಣ ಒಂಚೂರಿ ಕಾರ್ನರ್ ಕುಲೆ ಕುಲ್ದೋಡು ಒಕ್ಕ ಈ ಮುಲ್ಪ ಕುಲ್ದೋಡು ಕಲೆ ತೋಜಂದು ಸರಿ ಎಲ್ಲ ದೆಕ್ಕೋಡು ಚೆನ್ನಾಗಿ ತೊಳೆಯುವ ಇದನ್ನು ಎಂಕುಲುಪ್ಪು 4 ಜನ ಇತ್ತೆ ಬ್ರಷ್ ಮಾತ್ರ ಐನಾಜಿ ಉಂಡು ದಾದ ಅಂದಿಚ್ಚಿ ಅವು ಏರೇನ ಎಕ್ಸ್ಟ್ರಾ ಬ್ರಷ್ ಅಂತ ಕೇಂದ್ರ ಅವನ್ ಪೂರ ದಕ್ಕದು ಬಿಡೋಣ ಅಂಚಿ ಕುಲ್ಲೋದಿಚ್ಚು ಸರಿ ಫೈನಲಿ
दादा नावे सारी फुल हाकुलड़ बड़क शब्द హ్యాండ్ వాష్ మలుపునవి అయితే కొంచెం పాక కురేతుమెంతో హ్యాండ్ వాష్ మలుపుదాವೆ ಮುಟ್ಟು ಅದೇ ದಾದ ಪ್ರಯೋಜನ ಒಂದು ಪಿರದೊಡ್ಡಿ ಆಗುತ್ತೆ ఇంకొంచెం హ్యాండ్ వాష్ మలుపున మరలు ಏತುಂಡನೆ ಕುರ್ತಿಗೆ ಗೊತ್ತು 100 ಸಲ ದಿನ ಕೈದೆಕ್ಕುವೆ ಕಿಚನ್ ಒಂಜಿ ಲೋಟೆ ಮುಟ್ಟರೆತ್ತನಲ್ಲ ಕೈದೆಕ್ಕುವೆ ಸ್ಪೂನ್ ಮುಟ್ಟರೆತ್ತನಲ್ಲ ಕೈದೆಕ್ಕುವೆ ಕುಕಿಂಗ್ ಮಲ್ಪುನಗ ಮೂರೊಂದೆಪ್ಪೆ ಟೊಮೆಟೊ ಮುರಿಬೊಕ್ಕ ಈರುಳ್ಳಿ ಮುರಿಬೊಕ್ಕ ದಾದಾಂಡಲ ಬೈ ಚಾನ್ಸ್ ಲೋಟೇನ ದಾದಾಂಡಲ ಟ್ಯಾಪ್ ಮೀನು ಮುಟ್ಟಿಯೇನ ಪಿರೋಂಜಿ ತರಕಾರಿ ಮುನಗ ಪಿರ ಕೈದೆಕ್ಕುವೆ ಸೊ ದ್ಯಾಟ್ ಈಸ್ ಮೀ ಕುಶನ್ ಮುಟ್ಟುಂಡ ಪುಚ್ಚನ್ ಮುಟ್ಟುಂಡ ಅಂತ ಕೇಂದನೆ ಬೊಚ್ಚಿ ಅಂಚ ತೆಂಕ ಅದು 3 ದಿಂಚಲ ಅಭ್ಯಾಸ ದಾದ ಅಂಚಿ ಹ್ಯಾಂಡ್ ವಾಶ್ 100 ಸಲ and now this is so fresh ತಾನಿಶಿಗೆ ಆಕ್ಚುಲಿ ಒಂದು ಪೂರ ಕೆಲಸ ಇಷ್ಟ ಆಯ್ಡ ಪಂಡ ಆಯ ಮಲ್ಪುವೆ ಬಟ್ ಯಾನ್ ಪನ್ಪುಜಿ ಪಂಡ ಮಲ್ಪುವೆ ಕೆಲವರ ಪನ್ಪೆಂಗ್ ಬಚ್ಚಿಂದ ಕೊಡೆ ನೆಲ వచ్చిన ఆయనే నీకలి ಗೊತ್ತುಂಡ್ರ ಜೋಸ್ತುನಗ ಪೂರ ಯಾನ ಆಯ್ಡನ್ వచ్చ ಇತ್ತೆ ನಮ್ಮ ಕುಲ್ಲಾಂಡ ಹೋಗ ಮಲ್ಲೈ ರೋಕಲು వచ్చిತೇರ ಹೆಲ್ಪ್ ತನಿಷ and finally this is all clean ಆಯ್ತಾಯ್ತಾ ವಸ್ತುಲೇನು ಪೇಸ್ಟ್ ಬ್ರಷ್ ಪೂರ ಪಿರದಿರೋದು ತನಿಷ್ಕ ಬ್ರಷ್ ತೆಕ್ಕದ ಆ್ಯಕ್ಚುಲಿ ಎನ್ನ ಬ್ರಷ್ ರಿಪ್ಲೇಸ್ ಮಾಡ್ತಾರೆ ಒಂದು ಬಟ್ ಎನ್ನ ಬ್ರಷ್ ಹೊಸದ್ದು ಒಂದು ಅವ್ರು ಅನ್ ಕನದು ಎಕ್ಸ್ಟ್ರಾ ಆ್ಯಂಡ್ ದಿಸ್ ಇಸ್ ಮೈ ಬ್ರಷ್ ಸೊ ಯಾನಿತ್ತೆ ನಾ ಸಿಂಕ್ ದ ಎಂಕಲ್ನ ಇಲ್ಲದ ಸಿಂಕ್ ದ ಏರಿಯಾದಲ್ಲಿ ಪೋಲ್ನೆ ಯಾನಿತ್ತೆ ಸಿಂಕ್ ದೆಕ್ಕರೆ ಐ ಆಮ್ ಯೂಸಿಂಗ್ ದಿಸ್ ಹಾರ್ಪಿಕ್ ದೆಕ್ಕಲ್ನ ಒಂದೇನು ಯೂಸ್ ಮಾಡ್ತಂದೊಲ್ಲೆ ಒಂದು ಪಾಡ್ದು ದೆಕ್ಕಂಡ ಇಂಚಿನ ಒಂಜಿ ಒಂದು ಎಟ್ಟು ದೆಕ್ಕೊಡು ಒಂದು ಈದ್ ನೆಟ ಕಿಚನ್ ಇತ್ತಿನ ಬಾಜನ ದೆಕ್ಕರೆ ಯೂಸ್ ಮಾಡ್ತಂದಿತ್ತೆ ಬಟ್ ಇತ್ತೆ ಮುಲ್ಪ ಸಿಂಕ್ ದೆಕ್ಕುನ ಒಂದುಂಡತೆ ಸೇಮ್ ಥಿಂಗ್ ಅವು ಮಸ್ತ್ ಪರಾತ ನಾವೇನೈತೆ ದಕ್ಕದು ಬಾಜನ್ ದೆಕ್ಕೊಂದಿತ್ತಿನೇ ಇಡೇ ಕನತೆ ಅಲ್ಪ ಪೊಸತದಿತ್ತೆ ಒಂದೇನೈತೆ ಪಾಡ್ದು ಮುಲ್ಪ ದೆಕ್ಕಂಡ ಸಿಂಕ್ ಫುಲ್ ಫ್ರೆಶ್ ಆ್ಯಂಡ್ ಕ್ಲೀನ್ ಆಪುನ್ ಸರಿ ಪಾಡ್ವೆ ಮಸ್ತ್ ಕುರೆ ಇತ್ತುಂಡಲ್ಲ ನೆಟ್ ಒಂಜಿ ಥರ ಫುಲ್ ಕ್ಲೀನ್ ಆಪುನ್ ನೆಕ್ಕುಲ ಟ್ರೈ ಮಾಡ್ತಿದೆ ಈ ಸರ್ಫು ಅವು ಒಂದು ಪೂರ ಯೂಸ್ ಮಾಡ್ಬೋದು ಒಂದೈತೆ ಪೂರ ಜೋಮ್ಸ್ಲ ಸೈಪುಂಡು ಬೊಕ್ಕ ದಾದ ಕುರೆ ಸ್ಟೇನ್ಸ್ ದಾಲ ಉಪ್ಪುನತ್ತೆ ಅವು ಪೂರ ಇತ್ತಂಡ ಬೋಪುನ್ ಸನತ್ತೆ ದೆಕ್ಕೊಂದಿಲ್ಲ ನೆಕ್ಕಲಿಗೆ ಶಬ್ದ ಒಂದುಂಡತ್ತೆ ಕ್ಲೀನ್ ಮುಲ್ಲ ಒಂಜಿ ಜಾಗ ಉಂಡು ಕುಂಟು ಪಾಡರೆ ಅಲೆ ಒಂದು ಸರ್ಗೆ ಉಂಡಂತೆ ಐತ ಮೆತ್ತದಿತ್ತೆ ಗೋಡೆಗ್ಲ ಐಕಲ ಒಂದು ಅದು ಬೊಕ ಏನ ಸ್ಕಿನ್ ಮೇಕಲಿಗೆ ಮಸ್ತ್ ಶೈನಿಂಗ್ ತೋಜು ಪಂಡ ಮುಲ್ಪ ಒಂಜಿ ಲೈಟ್ ಉಂಡು ಬೊಕ ಏನ ಆಯಿಲಿ ಫೇಸ್ ಆಯ್ನ ಕಾರಣ ಲೈಟ್ ಬುರ್ನಾಗ ಮಸ್ತ್ ಶೈನಿಂಗ್ ತೋಜುಂಡು ಅವೇ ದಾದೋ ಮ್ಯಾಜಿಕ್ ಯಾ ಸ್ಕಿನ್ ಶೈನಿಂಗ್ ತೋಜುಂಡು ಯಾ ಪೂರ ಏನೊಚ್ಚಿ ಅವೇ ನೀವು ಬೇಲೆ ಮಂತೊಂದು ಹೆಂಗೆ ಟೈಮ್ ಪಾಸ್ ಆಗೊಂದಿಜ್ಜಿ ಮಸ್ತ್ ಬೋರ್ ಆಗೊಂಡು ಐಕೆ ನಿಂಗೆ ಒಟ್ಟು ಪಾತಿರೋನು ಬೇಲೆ ಮಂತೊಂದುಲ್ಲೆ ಮಸ್ತ್ ಶೆಕೆ ಉಂಡು ದಾದ ಪನ್ಪರೆ ಇಂಕು ಊರುಡಿಲ್ಲ ರೀ ಬೊಕ್ಕ ನಿಕಲ ಊರು ಎಂಚೆ ಉಂಡು ಶೆಕೆ ಬರ್ಸ ಬರೋದು ಎಂಚಿ ಸೈಡ್ ದಕ್ಕುಲ್ ನಮ್ಮ ಊರದ ಸೈಡ್ ದಕ್ಕುಲ್ ಪನ್ಲೆಗೆ ತುಕ ಅಂಚಿ ಬೇತೆ ಕಡೆ ಲೈಕ್ ಬಾಂಬೆ ಬ್ಯಾಂಗ್ಳೂರ್ ಇತ್ತಿನಕುಲ್ ಮಿನಿತ್ತಾಡ ಅಕುಲ್ ಪನೊಚ್ಚಿ ನಮ್ಮ ಊರದ ಸೈಡ್ ದಕ್ಕಲ್ ಕೈತಲ್ ಕುಡ್ಲ ಕೈತಲ್ ಊರು ಇತ್ತಿನಕಲು ಉಡುಪಿ ಅಂಶಪುರ ಇತ್ತಿನಕುಲು ನಿಕಲು ಅಲ್ಪ ಬರ್ಸ ಉಂಡ ಪಲ್ಲೆಗೆ ಶೆಕೆ ಆಗೋದಿಜ್ಜ ನಿಕಲಿಗೆ ಪಲ್ಲೆ ಈ ಪ್ಲೇಟ ಖಾಲಿ ಟ್ಯಾಪ್ನೇ ದೆಕ್ಕಿ ಉರ್ದುದು ಫೈನಲಿ ಸಿಂಕ್ ದಲ್ಪ ಬತ್ತೆ ಮುಲ್ ಗೋಡೆ ಪೂರ ಒಂದು ವೈಟ್ದ ಅವಲ ದೆಕ್ಕೋದು ವೈಟ್ದ ಗೋಡೆ ಐತೆ ದೆಕ್ಕಜಿಂದ ಬೊಕ್ಕ ಅವಲ ಪೂರೇ ಅಪ್ಪು ಬೊಕ್ಕ ದೆಕ್ಕ ಫಸ್ಟ್ నేను ಫಿನಿಶ್ ಮಾಡ್ತೀನಿ ಬೊಕ್ಕ ಆಪುಜಿ ನಾನು ಎಂಚಿನ ಮಲ್ಪೆ ಗೊತ್ತುಂಡೆ ಒಳಿತೆ ಒಂಜಿ ಫೇಸ್ ವಾಶ್ ಉಂಡು ಪರಿಮಳ ಒಂಚೂರು ಪಾಡಿಯ ಸ್ಮೆಲ್ ಎಗ್ದೆ ಬರ್ಕೊಂಡು ಆಯ್ತು ಗೋಡೆ ದೆಕ್ಕು ಪರಿಮಳ ಬರೋದು ದೆಕ್ಕಿ ಬೊಕ್ಕ ಅಪ್ಪಾಗ ಖುಷಿ ಆಪ ಮಲ್ಲ ಒಂಜಿ ಮಿರರ್ ಉಂಡು ಮೂಲು ದೆಕ್ಕರೆ ಮಸ್ತ್ ಬಂಗ ಆಪುಂಡು ದೆಕ್ಕ ಜಿಂಡ ಮಾತ್ರ ಎಡ್ಡೆ ಆಪುಜಿ ಪೂರಾ ವಸ್ತುನೇ ತಿರ್ತದೆ ನೋಡು ಸುಮಾರು ಉಂಡು ಫೇಸ್ ವಾಶ್ಗೆ ಅವುಗೆ ಉಂಡುಗೆ ಆಮೇಲೆ ನಾವು ಗಡ್ಡ ದೆಪ್ಪುನ ಶೇವ್ ಮಲ್ತಿರತ್ತೆ ಅಪ್ಪಾಗ ಗೋಡದು ಈ ಶಬ್ದನೇ ಕೇನುಂಡ ಪಾತೆಲ್ಲ ಕೇನುಂಡು ನನ್ನ ಕಲಿಗೆ ಕೈ ಉರಿಯುನು ಮಾತ್ರ ಡೊಮೆಕ್ಸ್ ಹಾಕಿತ್ತಿರ ಪಾಡಿಂದ ಹಾಂಡಲ ನಲ್ಲಚ್ಚಿ ಕ್ಲೀನ್ ಆಗುತ್ಬೋದು
ಫೈನಲಿ ಡನ್. ಮುಲ್ಪ ಕ್ಲೀನ್ ಆ್ಯಂಡ್ ಫ್ರೆಶ್ ಆಂಡ್ ಮುಲ್ಪ ನಿಕು ಲೇಪಲ ತೂದಿತ್ತು ಜರತೆ. ಸೊ ಇನಿ ಒಂಜೇರಿಯ ಹೋಮ್ ಟೂರ್ ಆಯ್ ಜನೆ ಕಲೆಗ್ ದಿಸ್ ಇಸ್ ಡನ್. ಬೋರಿಂಗ್ ಅಂದು ಫೀಲ್ ಆಪುನ ಬೇಲೇನಿ ಆ ನಿಕಲ್ ನೋಟು ಪಾತೆರ್ ಒಂದು ಮಲ್ತೈತೆ ಎಂಕ್ ಅವೇ ಖುಷಿ ಮಸ್ತ್ ಖುಷಿ ಅವನೊಂದು ಬೊಕ್ಕ ಮೂಲೊಂಜಿ ಸುರೂಕಾದ ಒಂಜಿ ಕಂಡಿ ಪಾಡ್ಗ ಇಜಿನ ದಾದ ಆಪುಂಡು ಪಂಡ ಆ ಶಬ್ದಾಡೋ ನಿಕಲೆಗ್ ಕೆಬಿ ಬುಡ್ರೆ ಉಪ್ಪಂದ್. ಸೊ ಅಂಚ ಅವು ಖುಷಿ ಎಂಕ್ ಬೊಕ್ಕ ಯಾನ್ ಏಪಲ ಇನಿ ಮಂಡೇ ವೀಕ್ದ ಸ್ಟಾರ್ಟಿಂಗ್ ದಿನ ವೀಕ್ದ ಸ್ಟಾರ್ಟಿಂಗ್ ಪನಿ ಕೂಡಲೇ ಆ್ಯಂಡ್ ಸಂಡೇನೆ ಡಿಸೈಡ್ ಮಲ್ಪೆ ಓಕೆ ಈ ವೀಕೆಂಡ್ನ ಇಂಚ ಪಾಸ್ ಆವಡೊಂದು. ಸೊ ಈ ವೀಕೆಂಡ್ ಆದ ಡಿಸೈಡ್ ಮಲ್ತದೆ ಪಂಡ ಉಂದೇನು ಅಪ್ಪಗಪ್ಪಗೆ ಡಿಸೈಡ್ ಮಲ್ಪೆ ಈ ವೀಕ್ ಫುಲ್ ಎನರ್ಜೆಟಿಕ್ ಆದ ಪೊಡು ಓಲ ಲೇಸಿ ಫೀಲಿಂಗ್ ಮಲ್ಪರೆ ಬಲ್ಲಿ ಬೊಕ್ಕ ಯಾನ್ ಈ ದಿನ ಒವ್ವು ಕೆಲಸ ಮಲ್ಪೊಡು ಕ್ಲೀನಿಂಗ್ದ ವಿಷಯದ ಕೆಲವರ ಡಿಸೈಡ್ ಮಲ್ಪೆ ಓಕೆ ಇನಿ ಯಾನೊಂದು ವಾಶ್ ಕ್ಲೀನ್ ಮಲ್ತನ ಎಲೆ ಯಾನೊಂದು ಕ್ಲೀನ್ ಮಲ್ಪೆ ಅದು ಕೆಲವರ ಡಿಸೈಡ್ ಮಲ್ಪೆ ಆಂಡ ಡಿಸೈಡ್ ಮಲ್ತಿನಪ್ಪಗನೆ ಮಲ್ಪೆನ ಇಜ್ಜಿ ಪೋಸ್ಟ್ಪೋನ್ ಮಲ್ಪೆ ಕೆಲವರ. ಸೊ ಈ ವೀಕ್ ಅಂಚ ಆರೆ ಬಲಿ ಅಂತ ಅದ ಮಾತ್ರ ಡಿಸೈಡ್ ಮಾಡ್ತದೆ ಅವೇನು ಆನೆಯೇ ಫಿನಿಶ್ ಮಲ್ಕೊಡಂದು ಎನ್ನದೆ ಈ ವೀಕ್ ಅಂಚ ಎನ್ನದೆ. ಸೊ ವೀಕ್ ಡೇಸ್ ಇಂಚನೆ ಪೋಪುಡು ದಿನಾ ಕಾಂಡೆ ಲಕ್ಕುನು ಕಾಂಡೆದಲ್ಲ ತೂಯರತೆ ತಡ್ಡೆಗೆ ಪ್ರಸಾದ ದೀಪುನ ಪೂರ ತಡ್ಡೆ ಕೊಂಚ ಪ್ರಸಾದ ದೀಜಿನ ಮನಸ್ಸಿಗೆ ಸಮಾಧಾನನೇ ಇಜ್ಜಿ ನಮಕ್ ಲೇಡೀಸ್ನ ಕಲೆಗೆ ಪೂರ ದಾದಾಪುಡು ಪೀರಿಯಡ್ಸ್ ಟೈಮ್ ಮಾಡಿ ಯಾನು ಪ್ರಸಾದ ದೀಜಿಂಡಲ್ಲ ಏನ ಮನಸ್ಸಿಡು ಅಯ್ಯೋ ತಡ್ಡೆ ಖಾಲಿ ಉಂಡತ್ತಾ ಅಂದಾಪುಣ್ಯ ಅಂದಾಯ್ ಬಡಬಡ ಪಾತೆರೊಂದುಲ್ಲೆ ಇಂಕೆ ದಮ್ ಕಟ್ಟೋನುಂಡು ಆ ಒಂದುಂಡು ಆಂಡಲ್ಲ ನಾನ್ ಸ್ಟಾಪ್ ಪಾತೆರೊಂದುಲ್ಲೆ ಓಕೆ ಚೂರು ರಿಲ್ಯಾಕ್ಸ್ ಕಾಡ್ತಿ ಕೂಲ್ ಪಾತಿರ್ ಪ್ರಸಾದ ದೀಜಿನ ಏನ ಮನಸ್ಸಿಗೆ ತಡ್ಡೆ ಖಾಲಿ ಉಂಡತ್ತಾ ಅಂದ ಅಪ್ಪುಂಡು ಬಟ್ ನಮಗ್ ದಿಯಾರೆ ಅಪ್ಪು ಜೊತೆ. ಸೊ ಅಂಶ ಅಟ್ ಎನಿ ಕಾಸ್ಟ್ ಅವೊಂಜಿ ಸ್ಕಿಪ್ ಮಲ್ಪುಜಿ ಯಾನು ಏನ ಡೈಲಿ ರೊಟೀನ್ ತಡ್ಡೆ ಪ್ರಸಾದ ದೀಪುನ ಒಂಜಿ ಅವೇನ ಡೈಲಿ ರೊಟೀನ್ ಅಟ್ ಎನಿ ಕಾಸ್ಟ್ ಯಾನ್ ಅವೇನು ಮಿಸ್ ಮಲ್ಪುಜಿ ಐಜಿಂದ ಖಾಲಿ ಆತೆ ಈಜನೆ ಮಿಸ್ ಮಲ್ಪಂದೆ ಅವೊಂಜಿ ಕೆಲಸ ಮಲ್ಪೆ ಅಂಚ ಪ್ರಸಾದದಿಂದನೇ ಅರಿಶಿನ ಕುಂಕುಮ ಪೂರ ಪಾಂಡನೆ ನಮ್ಮ ಮನಸ್ಸಿಗೆ ಸಮಾಧಾನ ಶಾಂತಿ ನೆಮ್ಮದಿ ಪೂರ ತಿಕ್ಕುಡು ಒಂಜಿ ತರ ಖುಷಿ ಆಪುಂಡು ನಿಕುಲ ಟ್ರೈ ಮಲ್ಪಲೆ ಅಭ್ಯಾಸ ಇಜ್ಜಂದಿನಕುಲು ಅವ ಅಭ್ಯಾಸನ ನಿಕಲ್ನ ಲೈಫ್ಡ್ ಒಂಜಿ ಡೈಲಿ ರೊಟೀನ್ ಮಲ್ಪುಲೆಗೆ ಒಂಜಿ ದಿನ ಮಿಸ್ ಆಂಡಲ್ಲ ನಿಕಲೆಗೆ ಟೆನ್ಷನ್ ಆಪುಂಡು ಅಂಚ ಒಂದಿನ ಡೈಲಿ ರೊಟೀನ್ ಕಾಂಡೆ ತೂತಿ ಯಾನ್ ಸುಮಾರು ಸಲ ತುಚ್ಪಾದೆ ನಿಕಲೆಗೆ ಇನ್ನಿತ ವಿಡಿಯೋಡ್ಲ ಅವೇನು ತುಚ್ಪಾಯೆ ಸುಮಾರು ದಿನ ಆಡ್ನೆ ಕೂತು ಒಂದೇ ಫೀಲ್ ಆಂಡ್. ಸೊ ಬುಕ್ಕದಾದನ ಪನರೈತೇನೆ ಓಕೆ ಸ್ಯಾಟರ್ಡೇ ಪನಿ ಕೂಡಲೇ ಬಯ್ಯ ಅನಾಗೋ ಒಂಜಿ ಮನಸ್ಸಿಗೂ ಖುಷಿ ದಾದ ಪಂಡ ಓಕೆ ಎಲ್ಲ ಸಂಡೇ ತನಿಷಿಗೆ ಸ್ಕೂಲ್ ಇಜ್ಜಿ ಒಂಜಿ ಹಾಫ್ ಆನ್ ಅವರ್ ಎಕ್ಸ್ಟ್ರಾ ಚೆಪ್ಪುದು ಅಂತ ಅನ್ಪುನ ಖುಷಿ ಏರ್ ಮಾತ ರಜಾ ತಿಕ್ಕಿ ನಾನು 10ಗೂ 11ಗೂ 12ಗೂ ಕೆಲವೇರು ಮಧ್ಯಾಹ್ನ ಮುಟ್ಟಲ್ಲ ಫುಲ್ ಜೆಪ್ಪೇರ್ ಸೀದಾ ಮಧ್ಯಾಹ್ನನೇ ಮನಸ್ಸಿಗೆ ಲಕ್ಕು ನಂಚಿನ ಮಿನಿ ಅಭ್ಯಾಸ ಅಭ್ಯಾಸ ಇತ್ತುಂಡ ಲೇಟ್ ಲಕ್ಕುವೆ ಸಂಡೇ ಇಸ್ ಮೈ ಡೇ ಅಂತ ಪನ್ಪುನಕೊಲ್ ತಡ ರೇಸ್ ಯಾ ಹ್ಯಾಂಡ್ ಇಮೋಜಿ ಪಾಡ್ಲೆಗೆ ತುಕ ಕಮೆಂಟ್ ಸೆಕ್ಷನ್ ಪೊಕ್ಕಡೆ ಅಂತ ಪನ್ಪುನಿಕೊಲ್ ಪಾಡು ಜರ ಪಾಡ್ಲೆ ಖುಷಿ ಆಪುಂಡು ಅವು ಪಾಡ್ಲೆ ಯಾನು ಅಂಚ ಜೆಪ್ಪುಜಿ ಸಿಸ್ಟರ್ನ ಎಲ್ಲ ಪೋಣೆ ನಮ್ಮ ಮೆಗ್ದಿನಾಡೆ ಪೋಣೆ ಅಲ್ಪ 9:30 10ಗೆ ಲಕ್ಕುವೆ ಬೊಕ್ಕ ಇಂಚ ತಿರ್ಗರೆ ಪೋಪಾತೆ ದುರಾಂಡಲ ಬೇತೆ ಜಾಗ ತಿರ್ಗರೆ ಅಂತ ಪೋಯಿನಪ್ಪಗ ಎಂಕುಲು ಡಿಸೈಡ್ ಮಲ್ತು ಪೋದುಪ್ಪುನಿ ಆನ್ಲೈನ್ ಹಸ್ಬೆಂಡ್ ಅದಾದ ಡಿಸೈಡ್ ಮಲ್ಪಂಡು ಪಂಡ ರಿಲ್ಯಾಕ್ಸ್ ಆದ ಲಕ್ಕಗ ಬೇಗ ಲಕ್ಕೊಡು ಪನ್ಪುನ ಟೆನ್ಷನ್ ಬೊಚ್ಚಿ ಬ್ರೇಕ್ಫಾಸ್ಟ್ ಟೆನ್ಷನ್ ಬೊಚ್ಚಿ ಆರಾಮಾದ ಲಕ್ಕಗ ಲಕ್ಕದು ಆರಾಮಾದ ರೆಡಿ ಆದ ತಿರ್ಗರೆ ಪೋಕ ಅಂದೇನು ಬಟ್ ಎಂಕು ವಿಸಿಟ್ ಮಲ್ಪುನ ಪ್ಲೇಸ್ ಎಂಚೊಪ್ಪುಂಡು ಪಂಡ ಅವು ಕೂಲ್ ಆದುಪ್ಪುನ ಜಾಗ ನೇಚರ್ ಪೂರ ಒಪ್ಪುನ ಅಂಚಿನ ಜಾಗ ಅಂಚಿನ ಪ್ಲೇಸಸ್ ಎಂಕುಲು ವಿಸಿಟ್ ಮಲ್ಪುಂದು ದಾಯಪಂಡ ಬೀಚ್ ಪೂರ ಎಂಕುಲು ಊರುಡ್ ತೂಪ ಏಜ್ ಸಲ ಬೀಚಿಗೆ ಪೋಪ ದೊಂಬು ಶೆಕೆ ಎಂಕುಲು ಆಲ್ರೆಡಿ ಎಕ್ಸ್ಪೀರಿಯನ್ಸ್ ಮಲ್ತೊಂದುಪ್ಪ. ಸೊ ಎಂಕುಲು ಪೋಪುನ ಪ್ಲೇಸ್ ಫುಲ್ ಗ್ರೀನರಿ ಪೊಡು ನಮ್ಮ ಊರುಲ್ಲ ಗ್ರೀನರಿ ಉಂಡು ಬಟ್ ಶೆಕೆ ಜಾಸ್ತಿ ಆತೆ ತಂಪಾದ ಪೊಡು ಅಂಚಿನ ಪ್ಲೇಸಸ್ ಪೂರ ನಾಡಕ್ ಪೋಪುನು ಏ ಪಾಂಡಲ ಜಾಗಕ್ಕೆ ಪೋರೈತನ ಫಸ್ಟ್ ಯಾನಲ್ದ ವೆದರ್ ಚೆಕ್ ಮಾಡ್ತೀನಿ ವೆದರ್ ಎಂಚ ಕೂಲ್ ಆದಿತ್ತನ ಓಕೆ ಆಲ್ ರೈಟ್ ಪೊಕ್ಕ ಅಂತ ಅಂಚ ಅಲ್ಪ ಪೋದು ಎಂಕುಲು ಜೆಪ್ಪುಗ ಅಂದೆನ್ನುಂಡ ಕಾಡೆ ಆಚರೆ 7 ಗಂಟೆಗೆ ಎಚ್ಚರಿಗೆ ಹಾಪುನು ದಾಯಪಂಡ ಒಂಜಿ ಬೇತೆ ಜಾಗ ಆತೆ ಮನಸ್ಸದಾದ ಓಪನ್ ಪಂಡ ಓಕೆ ಲಕ್ಕಗ ಒಂದು ಗ್ರೀನರಿ ಎಂಜಾಯ್ ಮಲ್ಪುಗ ಈ ಅಟ್ಮಾಸ್ಫಿಯರ್ ಎಂಜಾಯ್ ಮಲ್ಪುಗ ಚಲಿನ್ ಪೂರ ಎಕ್ಸ್ಪೀರಿಯನ್ಸ್ ಮಲ್ಪುಗ ಪಿದಾಯ್ ಪೋಯಿ ವಾಕಿಂಗ್ ಮಲ್ಪುಗ ಅಂಚ ಪೂರ ಫೀಲ್ ಆಪುಂಡು ನಮಕ್. ಸೊ ಪಿದಾಯ್ ಪೋಯಿನೋಳು ಎಂಕುಲು ಜೆಪ್ಪರೇನೆ ಇಜ್ಜಿ ಬೇಗ ಲಕ್ಕದು ಬಿಡುಪ ಇರುವೆಲ್ಲ ಲಕ್ಕದು ಫುಲ್ ತಿರ್ಗುನು ಅಂಚಿ ಇಂಚಿ ಪೂರ ಗ್ರೀನರಿ ಪೂರ ತೂಂದಿರುವೆಲ್ಲ ತಿರ್ಗುನು ತನಿಷ್ಲ ಬೊಕ್ಕ ಲಕ್ಕುವೆ ಇಲ್ಲ ಪಿರಾವತ್ತಿ ಬೊಕ್ಕ ಎಂಕಲೆಗ್ ಮುರಾಣಿ ಕೋಡೆ ಪೂರ ಅವಲೇ ಒರೆಂಕೊಂಡಿತ್ತ ಸರಿ ಜೆತ್ತು ಜೈತೆ ಪಿರ ಅವೇ ರೊಟ್ಟಿನ ಲಕ್ಕೊಡತ್ತ ಅಂದ ಹಾಪುಣು ಅಂಚೆನೆ ಪಿದಾಯ್ ಪೋಂಡ ಮನಸ್ಸಿಗೆ ತಿರ್ಗಗ ಅಂದ ಹಾಪುಣು ಓಕೆ ನಿಕುಲ್ ಎಂಚ ಅನ್ಪಲ್ಲೆ. ಸೊ
ಸುಮಾರು ಪಾತೇರಿ ಅಂತ ದಮ್ಮು ಪಾತೇನು ಏನ ಮೈಂಡ್ ಹಿಡ್ದು ಅದಾಡಲ್ಲ ಇತ್ತು ಒಪ್ಪಾನ ಫಾಸ್ಟ್ ಅಪ್ಪ ನೋಡಿ ಇಂಕ್ ಅಂಚದ ಹಿಂಗೆ ದಮ್ಮು ಕಟ್ಟಿನಲ್ಲೇ ದಮ್ಮು ಕಟ್ಟದೆ ಒಂಜೇ ಟೇಕ್ಡ್ ಫುಲ್ ಪಾತೇರಿದು ಬಿಡ್ಪುನು. ಓಕೆ ಎನಿವೇಸ್ ಇನ್ನಿತ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮನ್ಫೆ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಲಾಟ್ಸ್ ಆಫ್ ಲವ್ ಇರೋದಕ್ಕೂ ಆಯ್ನ ಅಂತ ಬೇಗ ಗೊಕ್ಕೊಂಜಿ ಪಸತಾಯ್ನ ವಿಡಿಯೋ ಟೇಕ್ ಕೇರ್ ಮಾತೆಲ್ಲ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪಲೆ ವಿಡಿಯೋ ಲೈಕ್ ಮನ್ಪಲೆ ಪ್ಲೀಸ್ ಎನ್ನ ಮಾತಾ ವೀಡಿಯೋಸ್ನ ಮಿಸ್ ಮಲ್ಪದೆ ತಗೊಂಡು ಬೊಕ್ಕ ಮಿಸ್ ಮಲ್ಪದೆ ನಿಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಶೇರ್ ಮಲ್ಪಲೆ. ಬಾಯ್.